ಅಪ್ಪಣ ಮಂಗಿಲಾರ ಬೇರೆ ಮೇರೆ ಅವು ಮಂಗಿಲಾರ ಬೇರೆ ಮೇರೆ ಪರಿಚಯನೇ ಇರಗ್ಲಿಜ್ಜಿ ಆಂಡ ಇನಿ ಸುಮಾರು 200-300 ಗರಡಿಲೆಡು ಮುಗೇರಗಳಡು ಸುರುಟು ಲೆಪ್ಪು ಲೆಪ್ಪುನ ಮಂಗಿಲಾರ ಬೇರೆ ಮೇರೆ ಕುದುರೆ ಬತ್ನ ಮೂರ್ತಿ ಉಂಡು ಇನಿಕಲಾತೆ ಸಾಧಾರಣ 300-400 ಮುಗೇರಗಳುಂಡು ಆ ಮುಗೇರಗಳದ ಬೆರ್ಮೆರಗುಂಡು ಆ ಬೆರ್ಮೆರಗುಂಡು ಓಲ್ಲ ಇಲ್ಲ ಬೆರ್ಮೆರನ ಮೂರ್ತಿ ದಿಕ್ಕುಜಿ ಕ್ಷೇತ್ರ ಪಾಲಿಜಿ ಎಂದು ಕ್ಷೇತ್ರ ಮಂಗಿಲಾರ ಬೆರ್ಮೇರೆ ಆ ಮಂಗಿಲಾರ ಬೆರ್ಮೆರನೆ ಬೆರಿ ಪತ್ತಂ ಪೋಯಿನ ಚಿತ್ತನ ಕೋಡಿ ಚೆನ್ನೆ ಇರಬೇಕ ಮುಗೇರ್ಲು ಆ ಮಂಗಿಲಾರ ಬೆರ್ಮೇರನ ಬರೀಟೆ ಪಾಡಿದ ಗಡಿ ಬಂಡು ಅಲ್ಪನೆಲ್ಲ ಉಂತ್ವೇರು ಆಯ್ತು ಬರ ಪಾಲಿಜಿ ಕ್ಷೇತ್ರ ಉಂಡು ಅಲ್ಪ ಮುಗೇರಗಳು ಉಂತ್ವೇರು 2 ವರ್ಷ ಪಿರದಾಗತ್ತೆ ಆ ಮಂಗಿಲಾರ ಬೆರ್ಮೇರ ಸ್ನಾನನು ಆ ಕಲ್ಲನ್ನು JCB ಪಾಡದ ಗರ್ಪ ರಾಯ್ಜಿ ಬಕ್ಕ ಅಂಜನ ವರ್ತೀರಿ ಇನಿಗೆ ಬೋದುಂಡಲ್ಲ ಆನಿದ ಕಾಲುಡು ಆ ಕಲ್ಲದ ರೂಬುಡೆತ್ತಿನ ಬೆರ್ಮೇರನ ಮಂಗಿಲಾರ ಬೆರ್ಮೇರ ಸ್ನಾನ ಇನಿಕ್ಲುಂಡು ಆ ಮಂಗಿಲಾರ ಕ್ಷೇತ್ರಗಳು ತುಳುವ ಮಣ್ಣ ಮೂಲದ ಬೆರ್ಮೇರು ಬಕ್ಕ ಲಕ್ಕೇಶ್ವರನ ಕುರಿತು ನಡಪಂಥ ವಿಚಾರಕೂಟದ ವೇದಿಕೆಡಿಪ್ಪನ ಹಿರಿಯರೊಂದು ಆಶೀರ್ವಾದನೊಂದು ಒಂಜಿ ರಡ್ಡು ವಿಚಾರಣೆ ಬಂದಿರಬೇಕು ಬಹುಶಃ ಇನ್ನು ಲಂಕೆ ಲೋಕನಾಡದ ಬೆರ್ಮೇರನ ಬಗ್ಗೆ ಪಂಡಿರು ನಂದೊಳಿಕೆದ ಉರಿ ಬೆರ್ಮೇರ ಪಂಡಿರು ಕಿಜನಡು ಬರ್ಕೆದ ಉರಿ ಬೆರ್ಮೇರ ಪಂಡಿರು ಆಂಡ ಒಂಜಿ ಮಂಗಿಲಾರ ಬೆರ್ಮೇರು ಪಂಪಂಜಿ ಮಾಮಲ್ಲ ಶಕ್ತಿ ನಮ್ಮ ತುಳುನಾಡು ಎರಡ ಪರಿಚಯ ಆಯ್ಸಿ ಮಂಗಿಲಾರ ಬರ್ಮೇರು ಆ ಮಂಗಿಲಾರ ಬೆರ್ಮೇರ ಸುಗಿತೊಂದು ಇತ್ತೆ ಕಾರ್ಕಳ ತಾಲೂಕುಡು ಹೈಯೆಸ್ಟ್ ಮುಗೇರಕಳ ಬಕ್ಕ ಹೈಯೆಸ್ಟ್ ಬೈದರ ಗರಡಿಂಡು ಅಲ್ಪ ಮಂಗಿಲಾರ ಬೆರ್ಮೇರನ ಸುಗಿಪು ಪಣಂದ ವಾದ ನಡಪಿ ಅಪ್ಪಣ ಮಂಗಿಲಾರ ಬೆರ್ಮೇರು ಅವು ಮಂಗಿಲಾರ ಬೆರ್ಮೇರ ಪರಿಚಯನೇ ಇರಗ್ಲಿಜ್ಜಿ ಆಂಡ ಇನಿ ಸುಮಾರು 200-300 ಗರಡಿಲೆಡು ಮುಗೇರಗಳಡು ಸುರುಟು ಲೆಪ್ಪು ಲೆಪ್ಪುನ ಮಂಗಿಲಾರ ಬೆರ್ಮೇರು ಕೆಪುಲತ್ತ ಬೆರ್ಮೇರು ಬಕ್ಕ ಮಂಗಿಲಾರ ಬೆರ್ಮೇರ ಪ್ರಧಾನ ಬಹುಶಃ ಈ ಒಂಜಿ ನಿಮಿಷ ವಿಷಯ ಬಂಪೆ ಕೆಂಪು ಕೇಪುಲಾಜ ಮಳೆತ ಬೆರ್ಮೇರು ಬಡಕಾಯಿ ದಿಕ್ಕು ಸಬರಿ ಪೋನಾಗ ಅಲ್ಪೊಂಜಿ ಸುದತ ಗಡು ದಿಕ್ಕುಂಡು ಸುವರ್ಣ ಸುದೆ ಅಲ್ಪತುನಾಗ ಒಂಜಿ ಊರುಡು ಒಟ್ಟು ಮೂಜಿ ದೇವೇರುಳ್ಳೇರು ಒಳ್ಳೆ ಮುಲ್ಪ ಗೊತ್ತಾಪಡು ಬ್ರಹ್ಮೇರು ಬೇತೇನೆ ಬೆರ್ಮೇರು ಬೇತೇನೆ ಅಂದು ಆ ಒಂಜಿ ಊರುಡು ಮೂಜಿ ದೇವರು ಬ್ರಹ್ಮ ವಿಷ್ಣು ಮಹೇಶ್ವರ ಆ ಮೂಜಿ ದೇವಸ್ಥಾನ ಉಂಡು ಆರು ಬಡಕಾಯಿ ಪೋಯಿನಾರು ಈ ಮೂಜಿ ದೇವರ ತೂರುಡು ಯಾನೆ ಉಂಟು ಬಂದು ಅಲ್ಪ ಉಂತ್ವೇರು ಮಂಗಿಲಾರ ಬೆರ್ಮೇರೆ ಕ್ಷೇತ್ರ ಮಂಗಿಲಾರ ಬೆರ್ಮೇರೆ ಇತ್ತಲು ಉಂಡು ಕಾರ್ಕಳ ಕ್ಷೇತ್ರ ಪಾಲಿಜಿ ಎಂದು ಕ್ಷೇತ್ರ ಮಂಗಿಲಾರ ಬೆರ್ಮೇರೆ ಆ ಮಂಗಿಲಾರ ಬೆರ್ಮೇರನೆ ಬೆರಿ ಪತ್ತಂ ಪೋಯಿನ ಚಿತ್ತನ ಕೋಡಿ ಚೆನ್ನೆ ಇರಬೇಕ ಮುಗೇರ್ಲು ಆ ಮಂಗಿಲಾರ ಬೆರ್ಮೇರನ ಬರೀಟೆ ಪಾಡಿದ ಗಡಿ ಬಂಡು ಅಲ್ಪನೆಲ್ಲ ಉಂತ್ವೇರು ಆಯ್ತು ಬರ ಪಾಲಿಜಿ ಕ್ಷೇತ್ರ ಉಂಡು ಅಲ್ಪ ಮುಗೇರಗಳು ಉಂತ್ವೇರು ಒಂದು ಮಂಗಿಲಾರ ಬೆರ್ಮೇರು ಈ ಮಂಗಿಲಾರ ಬೆರ್ಮ ಕಾರಣಿಕ ಹೊರಡುಂದಾಂಡ ಇಂಚಪ 2 ವರ್ಷ ಪಿರ ಆ ಮಂಗಿಲಾರನ ಬೆರ್ಮ ಸ್ಥಾನನು ಬದಲಾವಣೆ ಮಲ್ಪಡುಂದಾಂಡು ಆನಿಬೋದು ಉಂತನ ಗುರುತಡು ಇತ್ತೆಲ ಕೋಡಿ ಚೆನ್ನೆರ ಸ್ವರೂಪ ಒಟ್ಟು ಮೂಜಿ ಕಲ್ಲುಲ್ಲ ಇಂಚಪ 2 ವರ್ಷ ಪಿರದಾಗತ್ತೆ ಆ ಮಂಗಿಲಾರ ಬೆರ್ಮೇರ ಸ್ನಾನನು ಆ ಕಲ್ಲನ್ನು JCB ಪಾಡದ ಗರ್ಪ ರಾಯ್ಜಿ ಬಕ್ಕ ಅಂಜನ ವರ್ತೀರಿ ಇನಿಗೆ ಬೋದುಂಡಲ್ಲ ಆನಿದ ಕಾಲುಡು ಆ ಕಲ್ಲದ ರೂಬುಡೆತ್ತಿನ ಬೆರ್ಮೇರನ ಮಂಗಿಲಾರ ಬೆರ್ಮೇರ ಸ್ನಾನ ಇನಿಕ್ಲುಂಡು ಆ ಮಂಗಿಲಾರ ಕ್ಷೇತ್ರಗಳು ಈ ಮಂಗಿಲಾರ ಬೆರ್ಮೇರನ ಒಲ್ಪಲ ಅಧ್ಯಯನ ಒಲ್ಪಲ ಹಿಂಗೆ ತಿಕ್ಕುಜಿ ಓಲ್ ತಿಕ್ಕುಜಿ ಬಹುಶಃ ಇನ್ನು ತಳಮಟ್ಟದ ಅಧ್ಯಯನ ಅವಡು ಪನ್ಪನ ವಿಚಾರ ಎರಡು ವಿಷಯ ಗೊತ್ತುಜಿ ಇತ್ತ ಮಂಡಿರುತ್ತೆ ಬ್ರಹ್ಮೇರೆಗ ಆಯಜಿ ಆಕರಜಿ ಹೆಚ್ಚಿನ ಕಡೆಟ್ಟು ಪಂಡಿರು ಕುದುರೆ ಬತ್ನ ಮೂರ್ತಿ ಉಂಡು ಆನೆ ಬತ್ನ ಮೂರ್ತಿ ಉಂಡು ಇನಿಕಲಾತೆ ಸಾಧಾರಣ 300-400 ಮುಗೇರಗಳುಂಡು ಆ ಮುಗೇರಗಳದ ಬೆರ್ಮೆರಗುಂಡು ಆ ಬೆರ್ಮೆರಗುಂಡು ಓಲ್ಲ ಇಲ್ಲ ಬೆರ್ಮೆರನ ಮೂರ್ತಿ ದಿಕ್ಕುಜಿ ಕಾಲಿನ ಚಿಟ್ಟಾಗಲ್ಲ ಮಾತ್ರ ಆನಿ ಕೆಮ್ಮಂಡ ಕರಿಯದ ಕಾಡಿತನ ಬೆರ್ಮೆರನು ನಾಡು ಕಣತಕ್ಕಲ ಮುಗೇರಗಳಿಗೆ ಆ ಮುಗೇರಗಳ ಸತ್ಯದ ಪಾಡ್ದಂಡು ಸ್ಪಷ್ಟವಾದ ಲೆಕ್ಕೊಂಡು ಇನ್ನು ನಮ್ಮ ಪನ್ಪ ನೇರವದನ್ಪ ಬಾಮಲ್ಲ ಕುಮಾರರೇ ಬೆರ್ಮೆರಾಯರಂದು ಆಂಡ ಇದ ಮುಟ್ಟು ಯಾರೋ ಸ್ಪಷ್ಟೀಕರ ಗೊತ್ತಿದ್ದಾರೆ ದಾಯಕ ಬಾಮಲ್ಲ ಕುಮಾರನೇ ಬೆರ್ಮೇರ ಮಣ ಬೇರಂದು ದಾಯಕ ಬೆರ್ಮೇರಾಯರಂದು ಆಂಡ ಮುಗೇರಗಳದ ಪಾಡ್ದಣ್ಣ ಅಧ್ಯಯನ ಮಲ್ತಾರಂದಂಡ ಬಾಮಲ್ಲ ಕುಮಾರ ದಾಯಕ ಬೆರ್ಮೇರಾಯರು ಬಕ್ಕ ಈ ಕೆಲವು ಗುಂಡರು ದಾಯಕ ಧರ್ಮರ ಸದ್ ನೆಗತ್ತು ಬತ್ತಿರ ಸ್ಪಷ್ಟವಾದ ಲೇಕೊಂಡು ಆಂಡ ಈ ಅಧ್ಯಯನ ಜಾಸ್ತಿ ನಡೆದ್ಯ ಬಹುಶಃ ಒಂದು ವ್ಯಾಪ್ತಿಗಸ್ತದು ಈ ಅಧ್ಯಯನ ನಡೆದಂಗೆ ನಲ್ಲ ಬಾರಿ ಬೇಜಾರಿನ ವಿಷಯ ಅಧ್ಯಯನ ಇಜ್ಜೆಂದು ಬಕ್ಕ ಕುತೂಹಲ ಉಂಡು ಈ ಮಂಗಿಲಾರ ಬೆರ್ಮೇರು ಇನಿಗ್ಲಾತೆ ಆ ಮುಗೇರಗಳದ ಬೆರ್ಮೇರಗುಂಡು ಕೇವಲ ಒಂಜಿ ಕಲ್ಲು ಮಾತ್ರ ಆ ಸುರಪುಡು ಇತ್ತಲ 10-15 ಗಡೆ ಕೇವಲ ಒಂಜಿ ಮುರಗಲ ಚಿಟ್ಟಕಲ್ಲು ಮಾತ್ರ ಇನಿಕಲ ಕೇವಲ 2 ಜೋಡು ತಾರೆದು ಇದು ಮಾತ್ರ ಪೂಜೆ ಎಂಬ ಕ್ರಮ ಬಹುಶಃ 3 ಮಲ್ಪಂದ ಕ್ರಮ ಕಲಿಪಿನ ಈ ಮುಗೇರಗಳನ್ನು ಮಾತ್ರ ಅಂಚದು ಈ ಬೆರ್ಮೇರು ನಮ್ಮ ಎಂಜ ಮನ್ಪ ಆದಿ ಸ್ವರೂಪದ ರೂಪಡು ಇತ್ತಲ ಆರಾಧನೆ ಪಿಡಿಮ ಕೆಲ ಮುಗೇರಗಳನ್ನು ಮಾತ್ರ ಒಂದು ಎಂದಕ್ಕೆ ಧೈರ್ಯವಾದ ಮನೆ ತಯಾರಲ್ಲ ಬಹುಶಃ ಈ ಬೆರ್ಮೇರಗೆ ನಲ್ಲ ತುಂಬ ದೀರ್ಘವಾದ ಅಧ್ಯಯನ ಅವಡು ಅವೆಡ್ಲ ಮಂಗಿಲಾರದ ಬೆರ್ಮೇರನ ಬಗ್ಗೆ ಭಾರಿ ದೀರ್ಘವಾದ ಅಧ್ಯಯನ ಅವಡು ಕೆಂಪು ಕೆಪ್ಲಾಜೆ ಕೆಮ್ಮಲದ ಬೆರ್ಮೇರನ ಬಗ್ಗೆ ಅಧ್ಯಯನ ಅವಡು ಆ ಕೆಂಪು ಕೆಪ್ಲಾಜದ ಬೆರ್ಮೇರನ ಪ್ರಸರಣ ಒಡಿಮುಟಾಂಡು ಬಕ್ಕ ದಾಯಗಾಂಡು ಪ್ರಮುಖವಾದ ಕೋಟಿ ಚೆನ್ನೀರನ ಬಕ್ಕ ಮುಗೇರಗಳನ್ನ ಸುಗಿಪುಡು ದಾಯಕ ಮಂಗಿಲಾರ ಬೆರ್ಮೇರ ಬಂದಂಡ ನಿಖಲಿಗೆ ಕಾರ್ಕಳ ತಾಲೂಕುಡು ದಾಯಗ ಹೈಯೆಸ್ಟ್ ಕೋಟಿ ಚೆನ್ನೀರನ ಗರಡಿಲ್ಲ ಹೈಯೆಸ್ಟ್ ಮುಗೇರ್ಕಳ ಕೂಟಲ್ಲ ಬಂದಿಕ್ಲಿಗೆ 5 ಉತ್ತರ ದಿಕ್ಕುಂಡು ಬಹುಶಃ ತುಂಬ ಲೇಖನ ಉಂಡು ತುಂಬ ಬುಕ್ ಆ ಬರಬೇದೆ ಕಾರ್ಕಳದಲ್ಲಿ ಹೈಯೆಸ್ಟ್ ಗರಡಿಗಳಿವೆ ಕಾರಣ ಏರ್ಲ ಗೊತ್ತಿದ್ದೀರಿ
ಇನ್ನು ಮುಗಿಯರ್ಗಳ ಪಾಡ್ದು ಅಧ್ಯಯನ ಮಲ್ಪಲೆ ಖಂಡಿತವಾದ ಐಕೊಂಜಿ ನಿರ್ದಿಷ್ಟ ಕಾರಣ ಉಂಡು ಎಂಚೆ ಬೆರಿಕೊಂಡು ಪೋಯೋ ಕಾರಣ ಉಂಡು. ದಯಮಾಲ್ತು ನಾ ದುಂಬಗಂಡಲ ಈ ಬೆರಮೆರನ ಬಗ್ಗೆ ಆಯ್ನತ್ತು ನೈಜ ವಿಚಾರಗಳು ತಳಮಟ್ಟದ ಅಧ್ಯಯನ ಹೊಡೆದು ಎನ್ನಲಂಜೆ ಆಸೆ ಸೇರಿನ ಮಾತೆಲ್ಲ ಸ್ವಲ್ಪ ಹಂದ ಬಂದಿಲ್ಲ.